ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಅವಿಸ್ ಕಿಚನ್ ಆ್ಯಂಡ್ ಲಾಗ್ಸ್ ಎಂಚೊಲ್ಲರ್ ಮಾತಿರ್ಲ ಇನಿತ್ತ ವಿಷಯದಾದ ಪಂಡ ಯಾನೊಂಜಿ ಕನ್ಸ್ಟ್ರಕ್ಷನ್ ವರ್ಕ್ದ ಬಗ್ಗೆ ಯಾನೊಂಜಿ ಮಾಹಿತಿ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಅವುದಾದ ಪಂಡ ಮಣ್ಣದ ಲಾಕ್ ಇಟ್ಟಿಗೆದ ಬಗ್ಗೆ ಒಂಜಿ ಮಾಹಿತಿ ಮಣ್ಣದ ಲಾಕ್ ಇಟ್ಟಿಗೆದ ಇಲ್ಲು ಕಟ್ಟುನಾವುಡು ಅತ್ತಂಡ ದಾದಲ ವರ್ಕ್ ಮಲ್ಪುನಾವುಡು ಐತ ಬಗ್ಗೆ ಒಂಜಿ ಮಾಹಿತಿ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ ಬಲೆ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ ತುಲೆ ಯಾನ್ ಈ ವಿಡಿಯೋಡಿ ಯಾನ್ ದಾದೈತ ಬಗ್ಗೆ ಪನ್ಪೆ ಅವೇನು ಎಕ್ಸ್ಪ್ಲೇನ್ ಮಲ್ತೊಂದು ಪೂಪೆ ಈ ಇಟ್ಟಿಗೆದ ಬೇಲಿಗ್ಲ ಬೇತೆ ಕಲ್ಲದ ಬೇಲಿಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಅವು ದಾದ ಪಂಡ ಈ ಇಟ್ಟಿಗೆದ ಇಲ್ಲು ಕಟ್ಟಂಡ ಬೇತೆ ಕಲ್ಲಿಗೆ ಕಂಪೇರ್ ಮಲ್ತಂಡ 30% ನಮಕ್ ದುಡ್ಡುಲ ಬೊಕ್ಕ ಟೈಮ್ಲ ಸೇವ್ ಮಲ್ಪೊಲಿ. ಬೇತೆ ಕಲ್ಲಿಗೆ ಕಂಪೇರ್ ಮಲ್ತಂಡ ಈ ಲಾಕ್ ಇಟ್ಟಿಗೆದ ಬೇಲೆಗೆ ಖರ್ಚು ಕಡಿಮೆ. ಅವೆಂಚ ಪಂಡ ಪೊಯ್ಯದ ಖರ್ಚಿಜ್ಜಿ, ಸಿಮೆಂಟ್ ಮಸ್ತ್ ಬೋಡುಂದಿಜ್ಜಿ, ನೀರ್ಲ ಜಾಸ್ತಿ ಬೋಡುಂದಿಜ್ಜಿ ಬೊಕ್ಕ ಕ್ಯೂರಿಂಗ್ ಮಲ್ಪರಲ ಇಜ್ಜಿ. ಅವೆಂಚ ಪಂಡ ಬೇತೆ ಕಲ್ಲಿಗೆ ಸಾರ್ನೆ ಮಲ್ಪರೆಗೆ ಸಿಮೆಂಟ್ ಜಾಸ್ತಿ ಬೋಡಾಪುಂಡು. ಲಾಕ್ ಇಟ್ಟಿಗೆದ ಬೇಲೆಗೆ 50% ಸಿಮೆಂಟ್ ಯೂಸ್ ಆಪುಂಡು ಆಂಡ ಸಾರ್ನೆ ಮಲ್ಪರೆಗೆ ಇಜ್ಜಿ. ಗಾರೆ ಮಲ್ಪರೆ ಇಜ್ಜಾಂದಿನಿಕ್ ಮುಲ್ಪ ಪೊಯ್ಯದ ಖರ್ಚಿಲ ಕಮ್ಮಿ ಆಪುಂಡು. ಗೋಡೆ ಕಟ್ಟಿ ಬೊಕ್ಕ ಇಟ್ಟಿಗೆದ ಬೇಲೆಗೆ ಕ್ಯೂರಿಂಗ್ ಮಲ್ಪರಲ ಇಜ್ಜಿ. ಮುಲ್ಪ ಗಾರೆದ ಬದಲ್ಗೆ ಬ್ಲಾಕ್ದ ಗ್ಯಾಪ್ಗೆ ಫಿಲ್ಲಿಂಗ್ ಮಲ್ಪರ ಇಪ್ಪುಂಡು. ಲಾಕ್ ಇಟ್ಟಿಗೆದ ಬೇಲೆ ಮಲ್ಪೊಡಾಂಡ ನಮಕ್ ದಾದಪೂರ ಏತ್ ಕ್ವಾಂಟಿಟಿಡ್ ಬೋಡು ಪಂಡ ಇಲ್ಲದ ಅಳತೆದ ಮಿತ್ತು ಪೋಪುಂಡು. ಎಕ್ಸಾಂಪಲ್ ಕೊಡಂಡ 30x25 ಅಳತೆಡು ವಿಸ್ತೀರ್ಣದ ಅಳತೆಡು ಒಂಜಿ ಇಲ್ಲು ಕಟ್ಟುಂದಾಂಡ ಐಕೊಂಜಿ ಆತೆಗೆ ಒಂಜಿ 2,500 ಆತ ಒಂಜಿ ಇಟ್ಟಿಗೆ ಬೋರ್ಡ್ ಆಪುಂಡು. ಬೊಕ್ಕ ನಮಕ್ ಸಿಮೆಂಟ್ ಒಂಜಿ 4 ಗೋಣಿದಾತ ಸಿಮೆಂಟ್ಲ ಬೊಕ್ಕ ಪೊಯ್ಯೆ ಒಂಜಿ 10 ಬಟ್ಟಿ ಬೋರ್ಡ್ ಆಪುಂಡು. ಬೊಕ್ಕ ನಮಕ್ ಫಿಲ್ಲಿಂಗ್ ಮಲ್ಪರೆಗ್ ಅವೆಕೊಂಜಿ ಗಮ್ಮು ತಿಕ್ಕುಂಡು, ಅವು ಪೌಡರ್ದ ಟೈಪ್ ಡಿಪ್ಪುಂಡು. ನಮಕ್ ಇತ್ತೆದ ದಿನಟ್ಟು ಪೊಯ್ಯೆ ಕಲ್ಲು ಪೂರ ತಿಕ್ಕೊಂದಿಜ್ಜಿ ಆಂಡ ಇಪ್ಪುನಗ ಈ ಇಟ್ಟಿಗೆಡ್ ಇಲ್ಲು ಕಟ್ಟಂಡ ಮಸ್ತ್ ಸೇವ್ ಆಪುಂಡು. ಪ್ರತಿ ಒರಿಯಗ್ಲೊಂದು ಸ್ವಂತ ಇಲ್ಲು ಕಟ್ಟೋಡು ಪಂದು ಮಸ್ತ್ ಕಣ ಇಪ್ಪುಂಡತೆ ಆಂಡ ಇತ್ತೆದ ರೇಟ್ಗವು ಸಾಧ್ಯ ಹೊಂದಿಜ್ಜಿ. ಈ ಇಟ್ಟಿಗೆಡ್ ಇಲ್ಲು ಕಟ್ಟಂದಂಡ ಮಸ್ತ್ ಲುಕ್ಕು ತೋಜುಂಡು, ಭಾರಿ ಶೋಕು ಒಂಥರ ಪೊರ್ಲು ತೋಜುಂಡು. ನಿಕ್ಲೆಗ್ ಇಟ್ಟಿಗೆದ ಬೊಕ್ಕ ಇಟ್ಟಿಗೆಡ್ ಕಟ್ಟುನ ಇಲ್ಲದ ಬಗ್ಗೆ ಮಾಹಿತಿ ಬೋಡಂಡ ನಿಗ್ಲೆಂಕ್ ನಂಬರ್ ಪಂದು ಎಂಕ್ ಕಮೆಂಟ್ ಮಲ್ಪಲೆ ಯಾನಿಗ್ಲೆಗ್ ನಂಬರ್ ಶೇರ್ ಮಲ್ಪೆ. ತುಲೆ ಈ ಇಟ್ಟಿಗೆದ ಬೇಲೆನುಂಡತೆ ಇಂಚಿ ನಮ್ಮಂಚಿ ಪೂರ ಮಸ್ತ್ ಕಡಿಮೆ. ಇತ್ತೆ ಕೆಲವು ಕಡೆ ಡಾವ್ ಒಂದುಂಡು ಆಂಡ ಅಂಚಿ ಹಾಸನ್ ಅರಕಲಗೂಡು ಅಂಚಿ ಪೂರ ಪಂಡ ಗಟ್ಟದ ಅಂಚಿ ಪೂರ ನೆತ್ತ ವರ್ಕ್ ಪೂರ ಮಸ್ತ್ ಒಂದುಂಡು. ತುಲೆ ಈ ವಿಡಿಯೋಡು ತೂವೊಂದಿಪ್ಪುನ ಇಲ್ಲು ಉಂಡತೆ ಒಂದು ಹಳೆಬೀಡು ಕಟ್ಟದ್ನ ಇಲ್ಲು. ಈ ಇಲ್ಲಿಗೆ 5 ವರ್ಷ ಅಂಡ್ 5 ವರ್ಷದ ಪಿರಾವುಗು ಕಟ್ಟದ್ನ ಇಲ್ಲು ಒಂದು ನಿಕ್ಲೆ ತೂವೊಲಿ ಒಂದು ಪೂರ ಇತ್ತೆ ಫೈನಲ್ ಆದ ಪೇಂಟಿಂಗ್ ಪೂರ ಆತನ ಇಲ್ಲು. ತುಲೆ ನಮಕುಂಡತೆ ಈ ಇಲ್ಲಿಗೆ ಈ ಇಟ್ಟಿಗೆದ ಇಲ್ಲು ಫೈನಲ್ ಆಯ್ಬೊಕ್ಕ ನಮಕ್ ಒವು ಕಲರ್ ಪೈಂಟ್ಲ ಕೊರಲಿ ಒವು ಕಲರ್ ಪೈಂಟ್ಲ ಹಿಂದೆಕ್ ಒಂಥರ ಸೂಟ್ ಆಪುಂಡು. ಈ ಇಟ್ಟಿಗೆದ ಹಿಂದೆಕ್ ಇಲ್ಲಿಗೆ ಒವ್ವೇ ಕಲರ್ ಕೊರಲೆ ನಿಗಲು ಅವು ಮಸ್ತ್ ಲಾಯ್ಕ್ ಸೂಟ್ ಆಪುಂಡು. ಬೊಕ್ಕೊಂಜಿ ವಿಷಯದಾದ ಪಂಡ ಈ ನಮಕ್ ಈ ಇಟ್ಟಿಗೆದ ಇಲ್ಲು ಉಂಡತೆ ಹಿಂದೆಟ್ಟು ನಮಕ್ ಬೇಸಿಗೆ ಕಾಲಡ್ ಉಂಡತೆ ಮಸ್ತ್ ನಮಕ್ ಉಲಾಯ್ಡೆ ತಂಪು ಕೊರ್ಪುಂಡು. ನಮಕ್ ಇಲ್ಲು ಪಂಡ ಕೂಲ್ ಆದಿಪ್ಪುಂಡು ಇಲ್ಲುದು ಲೈಡೆ. ತುಲೆ ಈ ಲಾಕ್ ಇಟ್ಟಿಗೆದ ಬೇಲೆಗ್ಲ ಬೇತೆ ಕಲ್ಲದ ಬೇಲೆಗ್ಲ ಟೈಮಿಂಗ್ಸ್ ತೂವರ ಪೋಂಡ 50% ಆ ಕಲ್ಲಿಗ್ಲ ಬೊಕ್ಕ ಈ ಕಲ್ಲು ಕಟ್ಟಿನ ಇಲ್ಲಿಗ್ಲ 50% ನಮಕ್ ಟೈಮಿಂಗ್ಸ್ ಸೇವ್ ಆಪುಂಡು. ನನ್ನೊಂಜಿ ವಿಷಯದಾದ ಪಂಡ ನಿಕ್ಲು ಫಸ್ಟ್ ಒಂಜಿ ಫೋಟೋ ತೂನಗ ಅತ್ತಂಡ ಐತ ನೆಕ್ಸ್ಟ್ ಫೋಟೋ ತೂನಗ ನಿಗ್ಲೆಗ್ ಇಟ್ಟಿಗೆದ ಕಲ್ಲರ್ದ ದಂಡಲ ಚೇಂಜ್ ಆತನ ನಿಗ್ಲ ಅವೇನು ಯೋಚನೆ ಮಲ್ಪರು ಒಂದು ದಾಯಗ್ ಇಂಚ ಕಲ್ಲರ್ ಚೇಂಜ್ ಉಂಡು ಪಂದ ದಾಯಕ್ ಪಂಡ ನಮಕ್ ಪ್ರತಿ ಸಲ ಒಂಜಿ ಇಟ್ಟಿಗೆ ಮಲ್ಪುನಗ ಒಂಜೇ ಕ್ವಾಲಿಟಿದ ಮಣ್ಣು ತಿಕ್ಕುಜಿ ಪಂಡ ಒಂಜೇ ಕಲ್ಲರ್ ಮಣ್ಣು ತಿಕ್ಕುಜಿ. ಬೇತೆ ಬೇತೆ ಕಲ್ಲರ್ ಪಂಡ ಇನಿ ಒಂಜಿ ಇಟ್ಟಿಗೆ ಮಲ್ತನ ಇನ್ನಿತ ಕಲ್ಲರ್ ಚೇಂಜ್ ಇಪ್ಪುನು ಇಟ್ಟಿಗೆದ ಮಣ್ಣದ ಎಲ್ಲೇ ಇಟ್ಟಿಗೆ ಮಲ್ತನಂಡ ಎಲ್ಲೇ ಚೂರು ಮಣ್ಣದ ಕಲರ್ ಚೇಂಜ್ ಇಪ್ಪುನು ಅಂಚೆ ಇಪ್ಪುನಗ ದಾದಾಬು ನಮ್ಮೈತೆ ಫುಲ್ಲು ಬೇಲೆ ಪೂರ ಆಯ್ಬೊಕ್ಕ ಪೈಂಟಿಂಗ್ ಅವು ಪೂರ ದಾದ ಗೊತ್ತಾಬುಜಿ ಅಡೆಗೆ ಕವರ್ ಆಪುಂಡವು. ತುಲೆ ಒಂದು ಪೂರ ನೆಕ್ಸ್ಟ್ ಬರ್ಪುನವು ಪೂರ ಫುಲ್ಲು ಕಂಪ್ಲೀಟ್ ಆಯ್ನ ವರ್ಕ್ದ ಪೂರ ಫೋಟೋಸ್ ಪೂರ ಒಂದು
ತುಲೆ ಎಂಕ್ ಏತ್ ಮಾಹಿತಿ ಗೊತ್ತುಂಡ ಆತೇನ ಯಾನ್ ನಿಗ್ಲೆ ತೆರಿಪದೆ ಇಂದೇರ್ ಜಾಸ್ತಿ ನಿಗ್ಲೆಗ್ ಮಾಹಿತಿ ಬೋಡುಂದಾಂಡ ಇಟ್ಟಿಗೆದ ಬಗ್ಗೆ ಅವಡು ಅತ್ತನಂಡ ನೆಟ್ ಕಟ್ಟಿನ ಅಂಚಿನ ಇಲ್ಲದ ಬಗ್ಗೆ ಅವಡು ಮಾಹಿತಿ ಬೋಡುಂದಾಂಡ ಯಾನೊಂಜಿ ನಂಬರ್ ಲಾಸ್ಟ್ಗೆ ಅಟ್ಯಾಚ್ ಮಂತಿಪ್ಪೆ ಆ ನಂಬರ್ಗೆ ಕಾಲ್ ಮಲ್ತು ನಿಗ್ಲಿ ಇನ್ಫಾರ್ಮೇಷನ್ ಐತ ಬಗ್ಗೆ ಮಾಹಿತಿ ಗೆತನೊಲಿ ತುಲೆ ಈ ವಿಡಿಯೋ ನಿಗ್ಲೆಗ್ ಲೈಕ್ ಆದಿತ್ತಂಡ ಲೈಕ್ ಆದಿಪ್ಪೋಂದು ಎನ್ನದೆ ಅಂಚೆ ಲೈಕ್ ಆದಿತ್ತಂಡ ಈ ವಿಡಿಯೋಗೆ ಒಂಜಿ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಅಂಚನೆ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಜರ ಸಬ್ಸ್ಕ್ರೈಬ್ ಮಲ್ಪಿ ಥ್ಯಾಂಕ್ ಯು ಸೋ ಮಚ್.